Hi guys, welcome back to YouTube channel. ಎಂಕಲಿತ್ತೆ ಗೋಲ್ಡ್ ಪರ್ಚೇಸ್ ಮಲ್ಪರ ಪೋಂದುಲ್ಲ ಎನ್ನ ಫಸ್ಟ್ದ ಸೆಕೆಂಡ್ ಅಕ್ಕನ ಒಂಚೂರು ಕೆಬಿತ ಇತ್ತು ನೊಂಜಿ ಅವು ಕೆಬಿತ ಅಂತೆ ಅಂದೆ ಲೂಸು ಅಂಚ ಅಲ್ಲಿಗೊಂಜಿ ಕೆಬಿತ ತೂಕ ಅಂದ್ ಬೇತವೇನು ಕೊಡ್ದೆ ಬೇತೆ ತೂಕ ಪಂದು ಅಂಚ ಗೋಲ್ಡ್ ಅಂಗಡಿ ಪೋಂದು ಅಂಚ ಯಾನ್ಲೆಲ್ಲಕ್ಕಲ್ಲ ಪೋಂದುಲ್ಲ ಸುರತ್ ಕಳ್ದು ಲಕ್ಷ್ಮೀದಾಸ್ ಪೋಂದಿಲ್ಲ ತೂಕ ಅಲ್ಪ ಎಂಚೊಪ್ಪುಂಡು ಒಂದು ಇಷ್ಟ ಅಂಡದೆ ತೊಂದು ಇಷ್ಟ ಅಂಡ ಬುರ್ದು ಬರ್ತೀನಿ ಇಷ್ಟ ಓಡತ್ತೆ ಮತ್ತೆ ಬರ್ಸ ಬರೋದು ಜೋಡ ಮಲ್ಲಕ್ಕ ಬರ್ಪಲ್ಲ ಗೊತ್ತುಜಿ ಮಲ್ಲಕ್ಕ ಬರ್ತ ನಾನೆಲ್ಲ ತೋಪಿನಿ ಅಂದರೆ ಯಾನ್ಲ ಇತ್ತೇನೆ ಸೆಕೆಂಡ್ ಅಕ್ಕಲ್ಲ ಪೋಂದಿಲ್ಲ ಸಾಕಂಡು ಗೈಸ್ ಮಿತ್ತು ಮುಟ್ಟ ಬರ್ತದೆ ನಾನು ಲಕ್ಷ್ಮೀದಾಸ್ ತಿಕ್ಕಗ ಗೋಲ್ಡ್ ಪರ್ಚೇಸ್ ಮಾಡ್ತಾನಾಗ ಅಲ್ಲಿ ಲಕ್ಷ್ಮೀದಾಸ್ ಬರ್ತದೆ ಹೋದ್ ಬತ್ತ ಅಂಡ್ ಉಳ್ಳಾಡ್ ಮಾತ್ರ ವಿಡಿಯೋ ಮಲ್ಪರೆ ಆಯ್ಜಿ ಈಗ ದಾದನ ಎಡ್ಡೆ ಆಯ್ಜಿ ಪೂರ ತೂ ಒಂದು ಎತ್ತೇರು ಅಂಚದು ಅಕ್ಕ ಬಂದಿತ್ತಲ್ಲ ಅಲ್ಲಿ ಕೇಂಡಲ್ ಪರ್ಮಿಷನ್ಲ ವಿಡಿಯೋ ಮನ್ಪೊಲಿ ಹಬ್ಬ ಅಂತ ಅಂಡ್ ಹೆಂಗೆ ಎಡ್ಡೆ ಆಯ್ಜಿ ಮಸ್ತ್ ಜನ ಎತ್ತೇರು ಹೆಂಕಲ್ ಇತ್ತೆ ಎಂಕಲ್ ಕೆಬಿತ ತೂದು ಬತ್ತಿನ ಮಾತ್ರ ಯಾನು ಪಿಕ್ ಪಾಡ್ವೆ ಕೆಬಿತದ ಮಾತ್ರ ಕೆಬಿತದ ತೊಂದುಜ ಮಂಡೆ ಪೋಡು ಮಂಡೆ ಸೆಲೆಕ್ಷನ್ ಮನ್ಪೋಡು ತೂಕ ನಾನಲ್ಲ ಬೇತೆ ಡಿಸೈನ್ಸ್ ಪೂರ ಬರ್ಪುಂಗೆ ಅಂಚದು ಇನ್ನಿ ಬೊಚ್ಚಿಂದು ಪಂದು ಬತ್ತ ಖಾಲಿ ತೂದು ಬತ್ತೀನಿ ನನ್ನ ಮಂಡೆ ತೂಡು ದೆತ್ತೋ ನೋಡು ಮಂಡೆ ಪೋದು ಬೊಕ್ಕ ಅಲ್ಲ ಹೋಲ್ಡು ಕೆಬಿತಲ್ಲ ಪತ್ತೊಂಬ ಇಜ್ಜಿನಿ ಖಾಲಿ ತೂವರೆಗೆ ಪೋಯಿನಿ ತೂಕ ಡಿಸೈನ್ ಪೂರ ಎಂಚೊಂಡು ಬಂದು ಅಲೆಗೆ ಒಂದು ಕೆಬಿತದ ಡಿಸೈನ್ ಮಸ್ತ್ ಇಷ್ಟ ಉಂಡು ಐಕ್ ಬಂಡಲ್ ಮಂಡೆ ಬರ್ಪೆ ಬೊಕ್ಕ ಬೇತೆ ಡಿಸೈನ್ ಬತ್ತನ ದೀಲೆ ಮಂಡೆ ಸೆಲೆಕ್ಷನ್ ಮನ್ಪ ಬಂದು ಅಂಚ ಕೆಲವಿತ್ತನ ಡಿಸೈನ್ ಮಾತ್ರ ಆ ತಲೆದಾಲ ಲೈಕ್ ಆತಜಿ ಇದನ್ನ ದೆತ್ತೊಂದು ಏನನ್ನ ಅಲ್ಲಿಗೆ ಇಷ್ಟ ಆತಜಿ ಎಲ್ಲೆಲ್ಲಿ ತೋಜೊಂದಿತ್ತು ನಾನು ಮೋಸ್ಟ್ಲಿ ಕೆಬಿತ ಅಂಚನೆ ಎಂಕಲು ಸೋಮವಾರ ಪೋಪಿನ ಇಟ್ಟುಲ್ಲ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಾಡ್ತಂದಿಲ್ಲ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪ್ಲೀಸ್.